ಮೈಕೆಂಡು ಬತ್ತಿನ ಅಲನಾಸುರನೊಟ್ಟಿಗೆ ಯುದ್ಧ ಮನ್ಪೆರ ಪೋಪೇರಿಗೆ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿಸರ್ ಯೂಟ್ಯೂಬ್ ಚಾನಲ್. ಯಾನಿಕ್ಲ ಹರ್ಷಿತಾ. ಐ ಹೋಪ್ ನಿಖಿಲ್ ಮಾತ ಸುಪ್ಪಬಾದುಲರಂದೇನಿವೆ ಇನಿತ್ತದಾದ ಲಾಗ್ ಪಂಡ ಇನಿ ಚೌತಿದ ಮೆರವಣಿಗೆ ಬರ್ರೋಂಡು ಇಂಕ್ಲಂಚಿ ಅಂಚ ಐತ ಒಂಜಿ ಲಾಗ್ ಮನ್ಪುಗಾಂದ್ ಕೋಡೆ ಆಲ್ರೆಡಿ ಚೌತಿದ ಲಾಗ್ನ ಅಪ್ಲೋಡ್ ಮಂತದೆ ಏರಾಂಡ ನನ್ನ ಮುಟ್ಟಲ ತೂದಿಜ್ಜಂಡ ಪೋದು ತೂಲೆ ಅಂಚನೆ ಏರಾಂಡ ಫಸ್ಟ್ ಈ ಚಾನಲ್ ವಿಸಿಟ್ ಮಂತು ಇತ್ತಾರ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಐನ ಬರಿ ಟಿಪ್ಪು ನಂಚಿನ ಬೆಲ್ ಬಟನ್ ಲ ಒತ್ತಲೆ. ಇತ್ತೆ ಮಧ್ಯಾಹ್ನ ಆತನೆ ಒಂಜಿ ಕಜ್ಜಿಪ್ ಮಂತದ ಮೀದು ಬೊಕೊಂದು ತುಳಸಿ ಕೊಯ್ಯರುಂಡು ಬೊಕ್ಕ ಗಣಪತಿ ದೇವರಿಗೆ ಗರಿಕೆ ಬಣ್ಣ ಬಾರಿ ಇಷ್ಟ ಆಗೇತ ಐನ್ಲ ಒಂಜಿ ಕೊಯ್ಯರುಂಡು ಬೊಕ್ಕ ಗಣಪತಿ ದೇವರಿಗೆ ಗರಿಕೆ ಬಣ್ಣ ದಾಯ ಆತ್ಲ ಇಷ್ಟ ಅಂದ್ರೆ ಇಂಕ್ ಇನಿ ವಿಷಯ ಗೊತ್ತಾಂಡು ನಾನು ಎನ್ನಿಕ್ನೊಟ್ಟಿಗೆ ಶೇರ್ ಮಂತೊಂದು ಕಾಂದಲ್ಲೆ ಅಂಚ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟಲ ಸ್ಕಿಪ್ ಮಂತ್ಪಂದೆ ತೂಲೆ. ಗಾಯಸ್ ತುಳಸಿ ಕೊಯ್ದು ಕಟ್ಟದಂಡು ನನ್ನ ಗರಿಕೆ ಕೊಯ್ದುಕೊಂಡು ಗಣಪತಿ ದೇವರಿಗೆ ಗರಿಕೆ ಬಂಡ ಬಾರಿ ಇಷ್ಟಗೆ ದಾಯಿ ಆತ್ಲ ಇಷ್ಟ ಬಂದ್ಪುನ ಕೊಂಚ ಕಥೆನೇ ಉಂಡು ಆ ಕಥೆನೇ ಅನಿಕಲ್ದೆತ್ತ ಶೇರ್ ಮಾಡ್ತಾನೆ. ಒಂಜಿ ಸಲ ಅನಲಾಸುರ ಪನ್ಪುನ ರಾಕ್ಷಸೆ ಇಡೀ ದೇವತೆಲಿಗೆ ಕಾಟ ಕೊರೊಂದಿಪ್ಪೆಗೆ ಆ ಕಾಟನ್ನು ತಡೆಯರ ತೀರಂದೆ ಆ ದೇವತೆಲು ಮಾತ ಗಣಪತಿ ನಡೆ ಬತ್ತದು ಸಹಾಯಕ ಎನ್ವರಿಗೆ ಅಪಗ ಗಣಪತಿ ಐಕೆ ಒತ್ತೊಂದು ಅಲನಾಸುರನೊಟ್ಟಿಗೆ ಯುದ್ಧ ಮನ್ಪೆರ ಪೋಪೇರಿಗೆ ಅಪಗ ಅಲನಾಸುರೆ ಕಣ್ಣಿಡ್ಲ ಬಾಯಿಡ್ಲ ಗಣಪತಿ ನಂಚಿಗೆ ಸೂಬುಟ್ರ ಸುರ್ಮನ್ಪೆರಿಗೆ ಅಪಗ ಗಣಪತಿಗೆ ಕೋಪ ಬತ್ತದು ಅಲನಾಸುರ ನಿಂಗೆ ಬೆರಿಗೆ ನುಂಗುದು ಬುಕ್ಕ ಉಷ್ಣಾಂಶಡ್ ಇಡೀ ಬಂಜಿಬೇನೆ ಬರ್ರ ಸುರು ಅವನಿಗೆ ಅಪಗ ಮಾತಾ ದೇವತೆಲು ನಾನಾ ರೀತಿದ ಉಪಾಯಲೇನು ಮಂತನಲ ಆರಿಗ ಆ ಬಂಜಿಬೇನೆ ಕಮ್ಮಿ ಆಪುಜಿಗೆ ಅಪಗ ಒಂಜಿ ಮುನಿ ಬತ್ತದು ಈ ಗರಿಕೆ ಐಟ್ಲ 21 ಗರಿಕೆನ ಆರ್ನ ತರೆತಮ್ಮಿತ್ತದು ಈ ಪೇರಿಗೆ ಅಪಗ ಆರ್ನ ಬಂಜಿಬೇನೆ ಮಾತ ಕಮ್ಮಿ ಆಪುಡಿಗೆ ಆಯ್ದ ಬಕ್ಕ ಗಣಪತಿ ಪನ್ಪೆರಿಗೆ ಎಂಕ್ ಏರು ಗರಿಕೆನ ಅರ್ಪಣೆ ಮನ್ಪೆರ ಅಕಲಿಗೆ ಆಶೀರ್ವಾದ ಸದಾ ಇಪ್ಪುನೊಂದು ಅಂಚ ಗಣಪತಿನ ಒವೇ ಪೂಜೆಗೆ ಗರಿಕೆನ ದೀಪೇರು. ಗೈಸ್ ಗರಿಕೆ ಮಾತ ಕಟ್ಟಿಯ ಗರಿಕೆ ಒಟ್ಟು 21 ಗರಿಕೆ ಪೊಡು ಐಟ್ಲ 3 ಸಾಲತನ 5 ಸಾಲದ ನಮ್ಮ ಎತ್ತದ ದಿಯರ ಅಂಚ ಮಾತ ರೆಡಿ ಮಂತ ದೀದು ಅಮ್ಮ ಗಣಪತಿ ಕಾತುಕುಲು ಅಂತೇರು ಅವು ಚೂರು ಅಂಚಿಗು ನಲ್ಲ ಚೂರು ಬಣ್ಣಗ ಪೊಡ್ತಾವು ಅಂಚರಿಗೆ ಮುಲ್ಪ ನಿದ್ರೆ ಗೊಂಡಿಗೆ ಅಂಚ ಒಂಜಿ ಬೆಚ್ಚ ಬೆಚ್ಚ ಕಣ್ಣ ಚಾದಿದು ಕೊರ್ಕಾಂದು ನೇ ಬೆಚ್ಚ ಬೆಚ್ಚ ಚ పొత్తుండు పొల్లార్ పొత్తుండు పొత్తుజా దాదా ಮೈಕೆಂಡು ಬತ್ತಿನ ಬತ್ತುಂಡು ಬರಡತ್ತೆ ಕೂಚಿ ಗಾಯ್ಸ್ ಬಸ್ ಜೋರು ಬರೋದು ಇಷ್ಟೇ ನೆಟ್ಟೆ ಮೆರವಣಿಗೆ ಬರು ಬಸ್ ಜೋರು ಬರ್ತಾರೋ ಮುಂದೆ ನೆಟ್ಟೆ ಇಂಚ ಮೆರವಣಿಗೆ ಬಸ್ ಜೋರು ಬರ್ತಾರೋ ಗಾಯ್ಸ್ ಜೋರು ಬಸ್ಸ ಬರ್ಚಿ ಬರ್ಚಿ ಕೊಪ್ಪಲ್ಲಿ ಚಾರ್ಜ್ ಆಗುತ್ತೆ ಒಂದಿಲ್ಲರು ಬಸ್ಸೆಲ್ಲ ಬರೋಂಗಿಲ್ಲ ಅಲ್ಲಿ ಬರೋಂಗಿಲ್ಲ ಲಾಗಿ ಒಂದು ದೀಪ ಮುಲೆನಾ ನಿನ್ನಂತಾವ ನಾನು ಗಾಯ್ಸ್ ಒಂದು ಇನ್ನಿತ್ತ ಲಾಗ್ ಆದಿತ್ತಂಡು ಇಡಗೇನು ಲಾಗ್ ಎಂಡ್ ಮಾಡ್ತೋಲ್ಲೆ ಏನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಸಬ್ಸ್ಕ್ರೈಬ್ ಮಾಡ್ತಿ ಆ್ಯಂಡ್ ಲೈಕ್ ಮಾಡಿ ಶೇರ್ ಮಾಡಿ.